ಜಿಯಾನ್ ಚೂರು ಮೆಲ್ಲದಿಲ್ಲ ಬಂಗಾರ. ಹಾಯ್ ಹಾಯ್ ಹಾಯ್, ವೆಲ್ಕಮ್ ಎನ್ನ ಲೈವ್ಗೋ. ಅಶ್ಮಿತಾ ಶೆಟ್ಟಿ ವ್ಲಾಗ್ಸ್ ಹಾಯ್. ಒನ ಸಂಡೇ ದಾದ ಸ್ಪೆಷಲ್. ಕೊಡ್ತೀವಲ್ಲಾರು ಏರ್ಲಿಜ್ಜಾರು 4 ಜನ ಬರ್ತೀರ. ಹಾಯ್ ಹಾಯ್. ರಮ್ಯ ಪೂಜಾರಿ ಹಾಯ್. ವನಸಾಂಡ್ ಹಾ ಎನ್ನ ವನಸಾಂಡ್. ದಾದ ಸ್ಪೆಷಾಲಿನಿ ದಾಲೆಜ್ಜಿ ಬೀನ್ಸ್. ಅರುಣ್ ವೈಶೆಟ್ಟಿ ಹಾಯ್. ಅರುಣ ಹಾಯ್ ಹಾಯ್ ಹಾಯ್. ರಮ್ಯ ಪೂಜಾರಿ ಜಿಯಾನ್ ಒಲ್ಲೆ ಜಿಯಾನ್ ಗೊಬ್ಬ ಒಂದುಲ್ಲೆ. ಇನಿ ಸಂಡೆ ತಂಚ ಗೊಬ್ಬುನು 3 ಜನ ತೂ ಒಂದಿಲ್ಲಾರು. ಕನಂದ ಲೈವ್ ಬರ್ತೀನಿ ನಾನು. ಮಸ್ತ್ ಜನಕ್ಕೆ ಏನೊಂದಿತ್ತೇರು ಮುರಾಣಿ. ಸುಜಾತ ಸಿಸ್ಟರ್ ಪೂರ ಏಪ ಲೈವ್ಗೆ ಬರ್ಪಾರು ಅಂತ ಕಮೆಂಟ್ ಬರೋಂದಿತ್ತಂಡು. ಅಂಚ ಇನಿ ಸಡನ್ ನಾನು ಬರ್ತೇನೆ ಲೈವ್ಗೂ. ಸುಜಾತ ಸಿಸ್ಟರ್ ಇಜ್ಜೀರು. ಇಡಲೆಪ್ಪ ಜಿಯಾನ್ ಇಡಲೆ ಉಲೈದ ಉರ್ಚಿ ಗೊಬ್ಬು ಇತ್ತೆ. ಸಂಡೆ ಇನಿ ದಾಲೆ ಸ್ಪೆಷಲ್ ಇಜ್ಜಿ ಪೊಪ್ಪಡಕ್ಕೆಲ್ಲೆ ಪೊಪ್ಪ ಬರ್ಪೇರಿತ್ತೆ ಒಂದ್ಲೆ ಬರ್ಪೇರು. ಜಿಯಾನ್ ಒಂಜಿ ಸಾಂಗ್ ಪನ್ನೊಡಿಗೆ ಓ ಸಾಂಗ್ ಪನ್ಪಾರ್ ಇಡಲೆ ಮೂಲ್ ಬಲ್ಲೆ ಇಡಲೆ ಇರು ಓ ಪದ್ಯ ಮಣ್ಣು ಸಾಂಗ್ ಬರ್ಪುಂಡಿರೆ ಸ್ಕೂಲ್ ದೌಲ ಪಲ್ಲೆ ಇಡಲೆ ಮೂಲ್ ಪಲ್ಲೆ. ವೆರಿ ಗುಡ್ ಎನ್ನ ಬಾಲಿ ಹುಷಾರು. London Bridge is Florida, Florida, Florida. London Bridge is Florida. Fly, hey lady. London Bridge is Avondon, Avondon, Avondon. London Bridge is Amber. Hi, fair lady. Super and ಶೋಕ್ ಬಂದಿರ ಇನ್ನು ಬಾಬು ಎತ್ತು ಶೋಕ್ ಬಂದಿರ. ಹಾಯ್ ಪಲ್ಲೆ ನಂಚಿನ ಹಾಯ್ ಪಲ್ಲೆ. ವೆರಿ ಗುಡ್. ಮೂರು ಕೂಚುವಾರ ಇರ ರಮ್ಯಾ ಸೂಪರ್ ಅನ್ಪನೊಂದಿಲ್ಲೇರು. ಆಗ ಬೇತ ಓ ಪದ್ಯ ಪನೋಡಂದೆ ಗೊತ್ತಾಗ್ಬುಜ್ಜಿ ದಯಪಣ ಸ್ಕೂಲ್ ದಂಡ ಗೊತ್ತಿಪ್ಪನತ್ತೆ ಸ್ಕೂಲ್ ಡೋಂಡಲ್ಲ ಕಲ್ಪವೇರಂದು ಅಂಚ ಅರುಣವೈ ಗುಡ್ ಜಿಯಾನಿಗೆ ಅಲೆ ಗುಡ್ಡಿಗೆ ಬಾಬಾ ಇಡಲೆ ಥ್ಯಾಂಕ್ ಯು ಬಲ್ಲಿ ಇಡಲೆ ಥ್ಯಾಂಕ್ ಯು ಸರಿ ಬಲ್ಲೆ ಥ್ಯಾಂಕ್ ಯು ಕಿಶ್ಕೋರ್ಪು ನಿಂಚ ಅಂಚ ತಿರುಚ ಕೊಪ್ಪರತ ಅಂಚ ಹಾಂ ವೆರಿ ಗುಡ್.
ಒರ್ಂಬ ಜನ ತೂ ಒಂದುಲ್ಲಾರು ಒಂಜೆ ಲೈಕ್ ಬೈದನ್ ಲೈಕ್ ಮಲ್ಪನ್ನಾಕ ಲೈಕ್ ಮಲ್ಪಲೆ ಸುಜಾತ ಸಿಸ್ಟರ್ ಓಲ್ಲೇರು ಲೈವ್ ಬಲೆ ಪಂದಿಜ್ಜೇರು. ಅರುಣ ವೈಶೆಟ್ಟಿ ವನಸಾಂಡೆ ದಾದೆ ಸ್ಪೆಷಲ್ ಇರೇಗ ಊರೋಲು ரொம்ப ಜನ ಇಲ್ಲಾರು ಮನ್ಪು ಜೆರಿಯರ್ಲ ಪಾತೆರ್ಲೆ ವನಿತಾ ಸಿಸ್ಟರ್ಲ ಇಜ್ಜೇರಿ ನಾನು ವಿಡಿಯೋ ಪಾಡ್ನೇಕ್ ಕಮೆಂಟ್ ಮಲ್ತೇರು ಅಂಡ ಇಜ್ಜೇರು ಏನು ಕಮೆಂಟ್ ದಾಯ್ ಬರೋದು ಇಜ್ಜಿ ಗೊತ್ತುನಿತ್ತೆ ವರ್ಷ ಜಿ ಸಾಲ್ಯಾನ್ ಹಾಯ್ ಎಂಚೊಲ್ಲಾರು ಯಾನ್ ಸೌಖ್ಯಲ್ಲ ಇರೆಂಚೊಲ್ಲಾರು ಆಂಡೆ ವನಸ್ ದಾದೆ ಸ್ಪೆಷಲ್ ಇನಿ 11 ಜನ ತೂ ಒಂದುಲ್ಲಾರು ಲೈಕ್ ಮಲ್ಪನ್ನಾಕ ಲೈಕ್ ಮಲ್ಪಲೆ ಬೊಕ್ಕ ಪೊಸತಿಯರ್ಲಿ ತಂಡ ಊರ್ ಪಲ್ಲೆ ಸೌಖ್ಯ ಇನಿ ಕೋರಿ ಇರೇಗ್ದ ಎಂಕ್ ತರ್ಕಾರಿನಿ ಅಕ್ಷತಾ ರವಿ ಪ್ರಕಾಶ್ ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲರು ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ಕವಿತಾ ಅಜ್ಜಿ ಹಾಯ್ ಹಾಯ್ ಎಂಚೊಲ್ಲರು ಅಕ್ಷರ ಜಿಯಾನು ಒಲ್ಲೆಲ್ಲ ಇಡಲೆಗೆ ಬರ ಇದಲ್ಲ ಹಾಯ್ ಪಲ್ಲೆ ಇದೆಲ್ಲ ಪೇರು ಗಡಿ ಗಡಿ ಪೇಂಟ್ ಬೇರೆ ಇದು ಹಾಯ್ ಬಂದಾಗ ಕೈತಲೇನ ಭೂಮಿ ಎನ್ನ ಗುತ್ತ ಆಯ್ಜೆ ಸುತ್ತಿ ಅಕ್ಕನ ಅಂದೆ ಇಜ್ಜ ಎಂಕಲ್ನ ಬೇತ ಎಂಕಲ್ ದೂರಲ್ಲ ಅಕ್ಕಲ್ನ ದೂರ ಉಂಡು ಎಂಕಲ್ ಮಂಚೂರು ದೂರ ಉಂಡು ಅಂದೆ ಹಾ ಅಂದು 14 ಜನ ತೂ ಒಂದುಲ್ಲಾರು ಲೈಕ್ ಮಲ್ಪನ್ನಾಕ ಲೈಕ್ ಮಲ್ಪಲೆ ಬೊಕ ನಿಖಲ್ನ ಊರು ಓಲು ಪಲ್ಲೆ ಇಂಕ ಈರ್ನ ವೀಡಿಯೋಸ್ ಮಸ್ತ್ ಎಡ್ಡೆ ಹಾಕೊಂಡು ಅಕ್ಕ ಥ್ಯಾಂಕ್ ಯು ಇಂಚೆನೆ ಸಪೋರ್ಟ್ ಮಲ್ತು ನಿಪ್ಪಲೆ ಈರ್ನ ಊರೋಲು ಅಲ್ಪನೇನೆ 14 ಜನ ಉಲ್ಲರು ಏಲ ಪಾತೆರೊಂದು ಇಜ್ಜಾರು ವರ್ಷ ಸಿಸ್ಟರ್ ಅಂಚ ಪಾತೆರೊಂದುಲ್ಲೇರು ಒಂಜಿ ವಿಡಿಯೋಡು ಯಾನ್ಲ ಉಲ್ಲೆ ಡಿನ್ನರ್ ಅಂದೆ ಅಂಚ ಹೊರ ತೂತನತೆ ಅತೆಂಕ್ ನೆನಪಿಜ್ಜೇರಂದು ತೂಕ ನೆಕ್ಸ್ಟ್ ಕವಿತಾಜಿ ಇನ್ನ ವ್ಲಾಗ್ ಯಾನ್ ಡೈಲಿ ತೂವೊಂದುಲ್ಲೆ ಅಂದೆ ಥ್ಯಾಂಕ್ ಯು ಎಂಚಾಪುಂಡು ಒಲ್ಲ ವ್ಲಾಗ್ ಪೂರ ದಾಲ ಚೇಂಜಸ್ ಪೂರ ಮಲ್ಪೊಡಿಂದಿತ್ತಂಡ ಪಲ್ಲೆ ಕಮೆಂಟ್ ಮಲ್ಪಲೆ ವರ್ಷಜಿ ಸಾಲ್ಯಾನ್ ಯಾನ್ ಮಾರೋಡಿ ಅಂದೆ ಅನುರಾಧ ಪೂಜಾರಿ ಹಾಯ್ ಕವಿತಾಜಿ ಸೂಪರ್ ಆಪುಂಡು ಅಕ್ಷತಾ ರವಿ ಪ್ರಕಾಶ್ ಡೈಲಿ ವಿಡಿಯೋ ಪಾಡ್ಲೆ ಶೋಕ್ ಇಪ್ಪುಂಡು ವಿಡಿ ಥ್ಯಾಂಕ್ ಯು ನನ್ನ ಪುರ್ಸೊತ್ತು ಇಜ್ಜಿ ನನ್ನ ಜಿಯಾನೆಗಿತ್ತೆ ರಿವಿಷನ್ ಶುರು ಎಕ್ಸಾಮ್ ಶುರು ಆತೆ ಈತೆ ನನ್ನ ಒಂದು 15 ದಿನ ನನಗೆ ಎಕ್ಸಾಮ್ ಶುರು ಆಪುಂಡು ಕವಿತಾಜಿ ಫ್ರಮ್ ಬಾಹುರೈನ್ ಅಂಚ ನನ್ನ ತೋಡು ವಿಡಿಯೋ ಪಾಡೊಂದಿಲ್ಲ ಡೈಲಿ ತೂಕ ಏನಾಪು ನನಗೆ ಅನುರಾಧ ಪೂಜಾರಿ ಸರಿ ಆತ ಓದಿನಿ ಡಿಲೀಟ್ ಮಾಡ್ತೀರ ಹಾಯ್ ಮಾಡ್ತೀರ ಡಿಲೀಟ್ ಮಾಡ್ತೀರ ಎಂದು ಗೊತ್ತಿದ್ದು ತಿಮ್ಮಪ್ಪ ಪೂಜಾರಿ ವನಸಾಂಡೆ ವನಸಾಂಡೆ ಈರ್ನಾಂಡೆ ದಾದ ಸ್ಪೆಷಲ್ ಹೊಸತಿ ಎಲ್ಲ ಬತ್ತಾನ ನಿಕ್ಲ ಊರ್ ಪಲ್ಲೆ ಎನ್ನ ಊರ್ ತಲ್ಪನೆ ನಂದು ಗೊತ್ತಾಪಣತೆ ಎಂಕ್ ಲೈಕ್ ವರ್ಷ ಸಿಸ್ಟರ್ ದೂರ ಪಾಯರು ತಿಮ್ಮಪ್ಪ ಪೂಜಾರಿ ಕಟೀಲ್ಡು ಓಕೆ
ಅಕ್ಷರ ಇಂಕ್ಲೇನ ಕೊಡಗು ಅಂದೆ ഞാൻ ഗൾഫോട് ಇರ್ನ ವ್ಲಾಗ್ ತಗೊಂಡಲ್ಲ ಅಂದೆ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಅವೇ ಇಂಚ ಪೂರ ದೂರ ಹೊಡೆದು ಪೂರ ತೂಪೆ ಪನ್ನ ಖುಷಿ ಆಪ್ ಇಂಚನೆ ಸಪೋರ್ಟ್ ಮಲ್ತಂದಿಪ್ಪಲೆ ಅಕ್ಕ ಏಪ ಊರುಗಿರಿ ಎಂಕ ನನ್ನ ಮಗಕ್ಕ ರಜೆ ತಿಕ್ಕಿ ಬೊಕ್ಕನೆ ಇತ್ತೆ ಎಕ್ಸಾಮ್ ಶುರು ಆತೆ ಈಗ ಶುರು ಪಂಡ ರಿವಿಜನ್ ಪೂರ ಒಂದುಂಡು ಇತ್ತೆ ಜೋಕುಲ್ನ ಇತ್ತೇನೆ ಬೆರಿತಾಗೋಡಾಪನ ಎಲ್ಲಿಯೇಡೆ ಅಂಚಾದ ಅಂಚಿಂಚು ಓಡಲ್ಲ ಪೋಪುಲೆಕ್ ಇಜ್ಜಿ ಜಿಯಾನ್ ಕೇಂಡೆ ಬಲ್ಲ ಹಾ ಜಿಯಾನ್ ಕೇಂಡೆ ಬಂತೆ ಪೂರ ಗೊಬ್ಬುನ ಪಾರ್ದೆ 1 ನಿಮಿಷ ತೊಜಪ್ಪ ಅಲೆ ಮೂಲು ಬಾಯಿ ಬಾಯಿ ಅಕ್ಷತ ಪಕ್ಕಿಲಿ ಎಂಚೊಲ್ಲ ಪಕ್ಕಿಲು ಹುಷಾರುಲ್ಲ ಎಂಕ್ಲನ ಇಲ್ಲಡ ಮಾರ್ಕೆಟ್ ತಾಗದನು ಸಂತೆ ಅತ್ತಪ್ಪು ಇಂಚಿ ತಿರ್ಗಿಲ್ಲ ಹಾಯ್ ಬನ್ನೆ ಜಗದೀಶ್ ಅಂಚನ್ ಹಾಯ್ ಅಕ್ಕ ಹಾಯ್ ಎಂಚಲ್ಲರ್ ಬ್ರೋ ಆಂಡೆ ವನಸಾಂಡೆ ವರ್ಷ ಜಿಯಾನ್ನ ಸಂತೆ ಓಪನ್ ಜಿಯಾನ್ನ ಸಂತೆ ಓಪನ್ ಆಗ್ತಂಡೆ ಪೂರ ಕಮ್ಮಿ ರೇಟ್ ಗುಂಡು ಬರ್ಕೊಂಡು ಏರೆಗ್ಲ ಬೋಂಡ ಪಲ್ಲೆ ಕಮೆಂಟ್ ಮಲ್ಪಲೆ ಪ್ರಿಯ ಸುವರ್ಣ ಹಾಯಿ ರಮ್ಯ ಪೂಜಾರಿ ಹಾಯಿ ವರ್ಷ ಸಿಸ್ಟರ್ ಏನ ಮಲ್ಪು ನೀರು ವತ್ಸಲರೈ ಹಾಯಿ ಜಗದೀಶ್ ಅಂಜನ್ ಯಾನು ಸೂಪರ್ ಯಾನ ಸೌಖ್ಯ ಅಲ್ಲ ವರ್ಷ ಜೀಸನ್ ಏನ್ ಫಸ್ಟ್ ಇಯರ್ ಡಿಗ್ರಿ ಅಕ್ಕ ಅಂದೆ ಓಕೆ ನನಗೆ ಎಕ್ಸಾಮ್ ಪೂರ ಶುರು ಆತನೇ ಅತ್ತು ನಾನು ಶುರು ಆವಡೆ ಸವಿತಾ ಅಲ್ವಾ ಹಾಯ್ ಎಂಚಲ್ಲ ಯಾನ್ ಸೌಖ್ಯ ಅಲ್ಲ ಈರೆಂಚಲ್ಲಾರು ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ಸಂಡೆ ಪ್ರಿಯಕ್ಕ ಬತ್ತೇರು ದೂರ ಪೋಯಿರು ಹಾಯ್ ಪಂದು ಪೋಯಿರು ಪದ್ನಾಜಿ ಜನ ತೂ ಒಂದು ರಡ್ಡೆ ಲೈಕ್ ಕೊಡ್ತಾನೆ ಲೈಕೆ ಬೈಜ್ಜೀನಿ ವರ್ಷ ದಿವಸಲ್ಲಿ ಎಕ್ಸಾಮ್ದ ರಜೆ ಮುಗಿದು ಕಾಲೇಜ್ ಸ್ಟಾರ್ಟ್ ಆಗ್ತಂಡು ಮುರಣಿ ಅಂದೆ ಫೈನಲ್ ಎಕ್ಸಾಮೇ ಬೇಗ ಅಂಡೆ ನಿಕ್ಕಲ್ಲ ಎಕ್ಸಾಮ್ದ ರಜೆ ದಿಕ್ಕಿನತೆ ಪದ್ನಾಲ್ಕು ಜನ ತೂ ಒಂದಿಲ್ಲ ವರ್ಷ ಸಿಸ್ಟರ್ ದಾದೆ ಸ್ಪೆಷಲ್ ದಾದೇನು ಹಾ ಅಂದಕ್ಕ ಅಂದೆ ಪದಿಮೂಜಿ ಜನ ತೂ ಒಂದಿಲ್ಲ
ಏರ್ಲ ಪಾತೆರು ಒಂದೇ ಇಜ್ಜೇರು. ಕಿಶೋರ್ ಕುಮಾರ್ ಹಾಯ್ ಮುಂಬೈ ಲೈಫ್ ಎಂಚಾಪುನ್ ಸಿಸ್ಟರ್. ಮುಂಬೈ ಲೈಫ್ ಎಂಚಾಪುನ್ ನಮ್ಮ ಊರ್ದಾಕ್ಲೆ ಊರೇ ಇಷ್ಟ ಆತೆ. ಎಡ್ಡೆ ಆಪುಂಡು ಆತೆ ಮಸ್ತ್ ಎಡ್ಡೆ ಊರ ಎಡ್ಡೆ ಆಪುಂಡು ಬೊಂಬೈಲ ಎಡ್ಡೆ ಅಂಚದಾಲ ಇಜ್ಜಿ ಎಜೆಸ್ಟ್ ಮುಲ್ತ ಪೋಡ ಆಪುಂಡು ಅಂಚ. ಸವಿತಾ ಬಂಗೇರ ಹಲೋ ಹಲೋ ಇಂಚಲ್ಲರು ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ. ಫಸ್ಟ್ ಬಂಗ ಒಂದಿತ್ತಂಡು ಊರು ಡಂಚಿರ್ದ ಇಂಚಿದ ಬಾಕಿಲ್ಡೆ ಪೋದು ಅಂಚಿದ ಬಾಕಿಲ್ಡೆ ಪೂರ ಬರೊಂದಿತ್ತ ಕಂಡೋಡೆ ತಿರ್ಗೊಂದಿತ್ತ ಜಾಲ್ಡ್ ಅಂಚ ಪೂರ ಇಪ್ಪುಂಡು ಅತ್ತೆ ಬರಿ ತಕ್ಲೆಡ ಪೂರ ಲೆತ್ತ ಪಾತೆರ್ನು ಒರಾನೆ ಬೊಂಬೈ ಬನ್ನಾಗ ಕಟುಪಾಡ್ಲೆ ಕಾಪುಂಡು ಬಾಕಿಲ್ ಪೂರ ಬಂದ್ ಮಲ್ತ್ ಕುಲ್ಲೋಡಾಪುಂಡು ಅತ್ತೆ ಆ ಟೈಮ್. ಹೊಸತ್ ಲೈವ್ ಬತ್ತಾರ ನನಿಕಲ್ ಊರ್ ಪಲ್ಲೆವೆ. ಎಡ್ಮ ಜನ ತೂವೊಂದುಲ್ಲ ಲೈವ್ ಬರ್ಪೇರು ಒಂತೆ ಜನ ಒಂತೆ ಪಟ್ಟು ಕುಲ್ವೇರು ಬೊಕ್ಕ ಪೋಪೇರು ಪಿರ ಅಂಚ. ಪಾತೆರೊಂದು ಇತ್ತಂಡ ಅಕ್ಕಲ್ಲ ಕುಲ್ವೇರು ಪಾತೆರೊಂದು ಇತ್ತೀಚ್ ಬಂಡ ಪೋಪೇರು. ಸುಜಾತ ಸಿಸ್ಟರ್ ಒಲ್ಲಾರು ಬೊಕ್ಕ ವನಸಾಂಡೆ ಹಾ ಎನ್ನ ವನಸಾಂಡೆ ಪ್ರಿಯಕ್ಕನ ವನಸಾಂಡೆ. ಸವಿತಾ ಬಂಗೇರ ಬಾಯಕೆ ಬರ್ ಇಜ್ಜಿ ಮಗನ ಎಕ್ಸಾಮ್ ಶುರು ಆತೆ ನನ್ನ. ಸವಿತಾ ಸಿಸ್ಟರ್ ಮೆಸೇಜ್ ಪಾಡ್ದು ಡಿಲೀಟ್ ಮಾಡ್ತು ಬಿಡಿಯೇರು. ಪತ್ತೊಂಜಿ ಜನ ತೂವೊಂದುಲ್ಲಾರು. ಕಮೆಂಟ್ ಏರ್ಲ ಪಾತೆರ ಒಂದಿಪ್ಪು ಎಂಕ್ಲ ಪಾತೆರ ಅಪ್ಪುಡು ಇಜ್ಜಿನ ಅಲ್ಲ ಮನ್ಪನ್ನೆ ಕುಲ್ಲಡಾಪುನತೆ. ಊರುಡು ಶೆಕೆ ಉಂಡೆ ಚಳಿ ಉಂಡೆ. ಒಂಬತ್ತು ಜನ ತೂವೊಂದುಲ್ಲಾರು ಏರ್ಲ ಪಾತೆರೊನ್ನ ತೋಜ್ಜಿ ಹಾಯಿ ಚಾಲ್ ಮಲ್ತ್ ದೀತೆರ ಅಂದೆ ಖಾಲಿ ಹಾಯಿಂದಂಡಲ ಪಾಡ್ಲೆ ಪೊಸತಿ ಎರ್ಲ ಇತ್ತಣ್ಣ ಹಾಯಿಂದ ಪಾಡ್ಲೆ ಅನ್ಕ್ ತೂಕ ರಾಮದಾಸ್ ಸಂಗೀತ್ ಮಸ್ತ್ ದಿನ ಬೊಕ್ಕ ವಿಡಿಯೋ ಪಾಡ್ಯಾರ ಇಜ್ಜಿ ಮಸ್ತ್ ದಿನ ಬೊಕ್ಕ ಇಜ್ಜಿ ಡೈಲಿ ಇತ್ತ ಪಾಡೊಂದುಲ್ಲೆ ಮುರಾಣಿ ಬೊಕ್ಕ ಒಂಜಿ ದಿನ ಒರೊರ ಗ್ಯಾಪ್ ಕೊರ್ಪೆ ಸುಮಯಚ್ ಹಾಯ್ ಸಿಸ್ಟರ್ ಎಂಚೊಲ್ಲರು ವನಸಾಡೆ ವಿಡಿಯೋ ಪಾಡೊಂದಿಪ್ಪೆ ಲೈವ್ ಮಾತ್ರ ಏಪ ಗೊರ ಬರೊಂದಿಪ್ಪೆ ಹಾ ಇತ್ತೆ ಬತ್ತೆ ಅಂದೆ ಲೈವ್ ಒರರ ಮನಸಾನ ಬತ್ತಲೆಕ್ಕ ಯಾನು ಒರರ ಪಂತನಿ ಈ ಪೊತ್ತು ಬರ್ಪೆ ಅಂದಂಚ ವನಸಾಂಡ್
ವನ ಸಾದ್ ಇತ್ತ ಕುಲೋನ್ ಒರ್ಮ ಜನ ಉಲ್ಲಾರು. ಇರ್ನಾಡೆ ವನಸ ಸುಮ ಸಿಸ್ಟರ್ನ ಟ್ರೈನಿಂಗ್ ಇತ್ತು ನಿಂಕ್ ಬಿಸಿ ಊಟದ ಅಂಚೆ ಇತ್ತೆ ಬತ್ತೀನಿ ಜೆತ್ತದೆ ವನಸ ನಂದೆ ಪತ್ತು ಜನ ತೂ ಒಂದಿಲ್ಲಾರು ಪಾತೆರ್ನ ಏರ್ಲ ಇಜ್ಜಿ ಪಾತೆರ್ ಒಂದೇ ಇಜ್ಜಾರಿ ಏರ್ಲ ಓಡೆಪಾಯರ್ ಸವಿತಾ ಸಿಸ್ಟರ್ ಬೊಕ್ಕ ವರ್ಷ ಸಿಸ್ಟರ್ ಪುರ ಬಾಲೆ ದಾದ ಮಲ್ಪೆ ಬಾಲೆ ಅಲೆ ಮೂಲ್ ಸಂತೆ ದೀತೆ ಪ್ರಣೀತಾ ಕುಲಾಲ್ ಹಾಯಿ ಹಾಯಿ ವನಸಾಂಡೆ ದಾದ ಸ್ಪೆಷಲ್ ಊರೊಲ್ಪ ಇರ್ನ ಪ್ರಣೀತಾ ಆಂಡ್ ಪನಂದು ಲೇರು ಏಜೆ ಹಾಯ್ ಅಕ್ಕ ಎಂಚೊಲ್ಲರ್ ಏನ್ ಸೌಖ್ಯ ಪ್ರಣೀತಾ ಕುಲಲಾಂಡ್ ಆಂಡೆ ವನಸಾಂಡೆ ದಾದೆ ಸ್ಪೆಷಲ್ ಬಾಲೆ ಅಲೆ ಗೊಬ್ಬು ಒಂದಿಲ್ಲ ಒಂದು ನಿಮಿಷ ಅಲೆ ಮುಚ್ಚಿ ಜಿಯಾನ್ ಹಾಯ್ ಪಲ್ಲೆ ಬಾಬಾ ಬೊಕೆಂಚೇರು ಲಾಗ್ ಎಂಚ ಶುರು ಮಲ್ಪನ ವೆಲ್ಕಮ್ ಬ್ಯಾಕ್ ಟು ಇಂಚೆ ತೂದು ಪಲ್ಲೆ ಗೊಬ್ಬರ ಸಂತೆ ಸಂತೆ ದೀತೆ ನಿಂಕುಲಿನಿ ಐತಾರತ್ತೆ ಐಕ್ ಅತಪ್ಪು ಐತಾರದ ಸಂತೆ ನಿಂಕ್ಲೇನಿ ಇಲ್ಲಡೆ ಆಂಡೆ ಮನಸಕ್ಕ ದಾದೆ ಸಂಡೆ ಎಂಕ್ ದಾಲೆ ಇಜ್ಜಿನ್ ತರ್ಕಾರಿ ಬೀನ್ಸ್ ಇರೇದಾದೆ ಸ್ಪೆಷಲ್ ಏಜೆ ಇರ್ನ ಪುದಾರ್ದಾದೆ ಏಜೆ ಎಂದುಂಡು 10 ಜನ ತೂ ಒಂದಿಲ್ಲಾರು ಎಂಕ್ ಫಿಶ್ ಅಕ್ಕ ಅಂದೆ ಫಿಶ್ ಇತ್ತೆ ಮಸ್ತ್ ಕಮ್ಮಿ ಆತೆ ಊರುಡು ಇಂಚ ತಿಕ್ಕುನ ಗೊತ್ತುಜಿ ಬೊಂಬಾಯಿಡು ಅಂತ ಕಮ್ಮಿ ಆತನಿತ್ತೆ ಪಾತೆರ್ಲೆ ಹಾಯ್ ಇನ್ನಂಡಲ ಪನ್ಲೆ ಪೊಸತ್ ಬತ್ತೆನಕಲ್ 7 ಜನ ತೂ ಒಂದಿಲ್ಲಾರು ಬರ್ಪೇರು ಪಕ್ಕ ಹೋಗ್ಬೇರು ಯಾನ್ ಗಲ್ಪುಡುಪ್ಪುನು ಅಂದೆ ಓಕೆ ಇರ್ನ ಪುದಾರೇನೆ ಏಜ್ ಎಂದುಂಡ ತೈಕ್ ಖುಷಿ ಆಪುಂಡು ದೂರ ದೂರ ಪೂರ ಉಲ್ಲಾರು ಅಲ್ಪೋರ್ದೆನ್ನ ವೀಡಿಯೋ ತೂಪಾರು ಪನ್ನ ಖುಷಿ ಆಪುಂಡು ಮಸ್ತ್ ಥ್ಯಾಂಕ್ ಯು
ವಿಡಿಯೋ ಪೂರ ಎಂಚೋ ಆಪುಂಡು ಪೂರ ಪಂದ್ ಕಮೆಂಟ್ ಮಲ್ಪಲೆ ದಾಲ ಬೇತೆ ನಮೊಂಡು ನಿನಿ ವಿಡಿಯೋ ಮಲ್ಪೊಡು ಇತ್ತ ನೈಲ್ಲ ಪಲ್ಲೆ ಯಾನ್ ಎನ್ನಡ ಆಪುಂಡೆ ನೈಲ್ಲ ಮಲ್ಪೆ ಚಾಲೆಂಜ್ ವಿಡಿಯೋ ತಿನ್ಪು ನಂಜಿ ಬರ್ಚಿ ಬೆಸ್ತವನೆಲ್ಲ ತೂಕ ಟ್ರೈ ಮಲ್ಪೊಲಿ ವರ್ಷ ಸಿಸ್ಟರ್ ಬೊಕ್ಕ ಏರು ಮಸ್ತ್ ಜನ ಇತ್ತೇರು ಪೋಯರು ಕುದಾರ್ ಮಾದ ಗೋಡೆಂಕ ಊರು ಪೋನ ಪತಂಪೊಲಿ ಕಮೆಂಟ್ ಬರೊಂದಿಜ್ಜಿ ದಾಯಂದು ಗೊತ್ತಾವೊಂದಿಜ್ಜಿ ಇಂಕ್ ಅದೇ ಎಲ್ಲ ಮಲ್ತೊಂದಿಜ್ಜೆರಲ್ಲ ಗೊತ್ತಾವೊಂದಿಜ್ಜಿ ಆಶಿಕಾ ಓಕೆ ಕಮೆಂಟ್ ಮಲ್ಪಲೆ ಎಂಕಿಜಿನ ಗೊತ್ತಾಪುಜಿ ಏನ ಪಂಡ ಕಮೆಂಟ್ ಬರೊಂದಿಜ್ಜ ಅತ್ತು ನಿಕ್ಕುಲು ಮಲ್ತೊಂದಿಜ್ಜಾರ ಅಂದೆ ನಾಲ್ ಜನ ತೂವೊಂದುಲ್ಲಾರು ಪೂರ ಪೋಯೆರು ಚಂದ್ರಹಾಸ ಬಂಗೇರಿ ಯಾನ್ ಹರಿಣಿ ಬಾಂಬೆರ್ದು ಹಾಯಿ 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 ಗೊತ್ತಾಂಡ್ ಏಜೆ ಈರ್ನ ವ್ಲಾಗ್ಸ್ ಮಾತ ಎಡ್ಡೆ ಆಪುಂಡಕ್ಕ ಥ್ಯಾಂಕ್ ಯು ವಾಚಿಂಗ್ ಏಜೆ ವಾಚಿಂಗ್ ಫ್ರಮ್ ಬಾಹಿರೆ ಥ್ಯಾಂಕ್ ಯು ಇಂಚೆನೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಯಾನ್ ಬೊಕ್ಕೊಂಜಿ ಮೊಬೈಲ್ ತೂಪುನಿ ಎಲ್ಲ ಕಮೆಂಟ್ ಎಂಕ್ ನೆಟ್ಟೆ ತೋಜಾತ್ ಒರ ನೆಟ್ ಬರ್ಪುಜಾತೆ ಒರ ಅಡೆಗೆ ಉಂದು ದಿಪ್ಪುಂಡ ಇದಕ್ಕೋಸ್ಕರ ಈ ಮೊಬೈಲ್ ಸಕ್ ಮಲ್ಪರಂದಿ ಏನು 4 ಜನ ತೂವೊಂದುಲ್ಲಾರು ಮಧ್ಯಾಹ್ನದ ಪೊತ್ತು ಕೆಲವು ಜೆಪ್ಪುನ ಟೈಮ್ ಅತ್ತೆ ಅಂಚ ದಿಯರ್ಲಿ ಇಜ್ಜೆರ ಅಂದಿನಿ ಆಶಿಕಾ ಇನ್ನ ಪುದ ಶೋಕುಂಡು ಏರ್ಲ ಪಾತೆರೊಂದಿಜ್ಜೆ ನಲೇ ಜನ ಉಲ್ಲೇರು ಥ್ಯಾಂಕ್ ಯು ಅಕ್ಕ ಶೋಭಾ ಎಸ್ ಹಾಯ್ ಸೀಸ್ ಪನೊಂದುಲ್ಲೇರ ಹಾಯಿ ಎಂಚೊಲ್ಲಾರು ವನಸಾಂಡೆ ಊರೊಲ್ಪ ಕೆಲವು ದಾಖಲೆ ಎಂಕ್ ಗುರ್ತೆಪ್ಪುನು ಅಂಡ ಪುದಾರ್ ಒರಾರು ಒಂಜೇ ರೀತಿ ಇಪ್ಪುನೆರ್ದಾತ್ರ ಅಕ್ಕಲ ಅಂದತ್ತ ಬೇತೆನ ಅಂದ್ ಗೊತ್ತಾಪುಜ ಏಕ್ಯಾನ್ ಊರ್ಕೇನು ಸುರುಕು
ಬಾಯಸ್ ಹಾಯ್ ಹಾಯ್ ಸೀಸ್ ಪನಮಲೆರ ಹಾಯ್ ವನಸಾಂಡ ಸೀಸ್ ನಮ್ಮನ ಊರು ಸರಪಾಡಿ ಅಂದೆ ಯಾನ್ ಬೆದ್ರ ಇಪ್ಪುನ್ ಬೊಂಬೈಡ್ ಕಣ್ಣನೆನ ಊರು ಇನ್ನಿತ ಸ್ಪೆಷಲ್ ಪುರದ ಅದೇ ಸಂಡೇ ಸ್ಪೆಷಲ್ ಐದು ಜನ ತೂಂದುಲ್ಲಾರು ಓಕೆ ಸೀಸ್ ನಿಕ್ಲೇನ ವನಸಾಂಡೆ ದಾದೆ ಸ್ಪೆಷಲ್ ಎಂಕ್ ತರಕಾರಿನಿ ನಾಲ್ಕು ಜನ ತಗೊಂಡಿಲ್ಲ ರಾಜೇ ಲೈಕ್ ಐತೇನೆ ಲೈವ್ ಎಂಚ ಆಪುಂಡು ನಿಂಗೆ ಗೊತ್ತಾಪುನೆ ಲೈಕ್ಡ್ ಲೈವ್ ಎಡ್ಡೆ ಆಪುಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಪಾತೆರ್ಲೆ ಎಟ್ಲೀಸ್ಟ್ ಹಾಯ್ ಅಂಡಲ ಪಲ್ಲೆ ಏರೇರು ಉಲ್ಲಾರಿಂದ ಅಂಡಲ ಗುತ್ತಾಪುಂಡು ಇರ್ನ ಲಾಸ್ಟ್ 3-4 ಬ್ಲಾಗ್ ತೂತಿಜಿ ಟೈಮ್ ಇಜ್ಜಿ ಆಂಡ್ ಫ್ರೀ ಉಪ್ಪುನಾಗ ವಾಚ್ ಮಲ್ಪೆ ಅಕ್ಕ ಎಂಕ್ 20 days ಬಾಲೆ ಉಂಡು ಅಂಚ ಬಿಸಿ ಇತ್ತೆ ಬೇಬಿ ನೋಡಿ ಅಂದೆ ಇಲ್ಲಿಯ ಜೋಕುಲಿತ್ತೆ ನಂಚೆನತೆ ಅಕ್ಲೆಗೆ ಟೈಮ್ ಕೊರಡ ಆಪುಂಡು ಮಲ್ಲೆಜಿ ರೇಟ ಫ್ರೀ ಪೇಪರ್ ಅಪಾತೂಲೆ ಕಮೆಂಟ್ ಪೂರ ಮಲ್ಪಲೆ ಎಂಕ್ಲ ಗೊತ್ತಾಪುಂಡು ಇಲ್ಲೇ ಜೋಕುಲಿತ್ತು ನಕುಲ್ ನೋಟಿಡೆ ಬೋರ್ಡ್ ಆಪುನ್ ನಮ್ಮ ಪ್ರಮೀಳಾ ಶೆಟ್ಟಿ ಹಾಯ್ ಪ್ರೇಮಲತಾ ಶೆಟ್ಟಿ ಹಾಯ್ ವನಸಾಂಡೆ ದಾದೆ ಸ್ಪೆಷಲ್ ನಾನು ಹೀರೆ ಪಾಡವು ದಾಯ್ ದಾಯ್ ಅಂಕ ಬುಜಿ ತುಲೆ ಎನ್ನ ಮಗೆತಲೆ ಎಂಕ್ ಕೆಲಸ ಕೊರ್ಪುನು ಒಂದು ಲೈವ್ ಆಯ್ಬೇಕು ಒಂದೊಂಜಿ ಕೆಲಸ ಉಂಡು ಸಂತೆದಾಗದನ ತೆಂಕ್ಲೇನಿ ಇಲ್ಲಾಡು ಇತ್ತೆ ಈರು ಲೈವ್ಗೆ ಬತ್ತಿನ ತೂದು ಜಾಯಿನ್ ಅಂದೆ ಏನ ಬಾಲೆ ಬೊಕ್ಕ ಪಾಡ್ವೆ ಅಂತೆ ಮಲ್ಲೆಜ್ಜಿ ರೇ ಟೈಮ್ ಇಪ್ಪುನಾಗ ಇರ್ತೀವಿ ಎನ್ನ ಲೈವ್ ಏಜ್ ಅಶ್ಮಿತಾ ತೀರ್ನ ಪುದಾರ್ ಹೆಂಗ್ ಕೂಡ ಮಿತ್ತು ಒಂದಲ್ಲ ತೂವಾರ ಏನ ಬಾಲೆ ಇರ್ನ ಮೆಸೇಜ್ ಪೂರ ಡಿಲೀಟ್ ಆವೊಂದುಂಡು ಇರ್ ಡಿಲೀಟ್ ಮಲ್ತೊಂದುಲ್ಲಾರೆ ಅತ್ ತನ್ನಾತೆಗೆ ಆವೊಂದುಂಡ ಗೊತ್ತಾ ಒಂದು ಇಜ್ಜೆಂಕವೇ ಅಂದ್ ಬಾಬಾ ಬೊಕ್ಕ ಪಾಡ್ಗ ಬಾಯ್ ಅಂದೆ ಇರ್ನ ಮೆಸೇಜ್ ಕಮೆಂಟ್ ಪೂರ ಡಿಲೀಟ್ ಆವೊಂದುಂಡು ಇರ್ ಡಿಲೀಟ್ ಮಲ್ತೊಂದುಲ್ಲಾರೆ ಅತ್ ಏನ ಕನ್ನಾತೆಗೆ ಆವೊಂದುಂಡ ಗೊತ್ತಾ ಒಂದು ಇಜ್ಜಿ ಗೊತ್ತಿಜ್ಜಿ ಸಿಸ್ ಅಂದೆ ಇರ್ನ ಒರ್ತಿನ ನಂಜ ಆವೊಂದುಂಡು ಬೇತಾಕ್ಲನ ಪೂರ ಉಂಡು
ಚೂರು ಕೊಡ್ತಿತ್ತು ಅಡೆಗೆ ಡಿಲೀಟ್ ಆವೊಂದುಂಡಿರ್ನ ಕಮೆಂಟ್ ಅವು ಎಂಚ ಕೇಳೋದಿಲ್ಲ ಅದೆಲ್ಲ ಆಪ್ಷನ್ ಉಂಡಂದು ಅವು ಈರ್ನ ಮೊಬೈಲ್ ತೂಡಾತೀರವು ಶೋಭಾ ಸಿಸ್ ಬೊಕ್ಕ ಏರು ಚಂದ್ರಹಾಸ್ ಬಂಗೇರ್ ಅಕ್ಕಲ್ ಪೂರ ಮಲ್ತದಿನ ಉಂಡು ಎನ್ ಆಫ್ ಪೋಂಡು ಆನ್ ಬರ್ಪೆ ಓಕೆ ಬ್ಯಾಕ್ ಪೋಂಡು ಅಂದೆ ಓಕೆ ಓರ್ ಮೂಜಿ ಜನ ತೂ ಒಂದುಲ್ಲಾರು ಪಾತೇರಿ ಹಾಯ್ ಹಾಯ್ ಇಂದಂಡಲ ಪಲ್ಲೆ ಅವರ ಲೈವ್ ಎಂಚಾಪುಂಡು ಪಲ್ಲೆ ಐನ್ ಜನ ಉಲ್ಲಾರು ಹೊರಗ ಮಸ್ತ್ ಜನ ಬರ್ತಾರೆ ಹೊರ ಮಸ್ತ್ ಅತೇ ಜನ ಪಿರ ಪೋಪೆರ್ ಅಂಚ ನಿಖುಲ್ ಪಾತೆರ ಎಂಕ್ಲ ಖುಷಿ ಆಪುಂಡು ಪಾತೆರ ಇಜಿನೇ ಅಲ್ಲ ಮನ್ಪನೆ ಕುಲ್ಲೋಡ ಆಪುಂಡತೆ ಅಂಚ ಇತ್ತೆ ಬತ್ತಂಡೆ ಮೆಸೇಜ್ ಇತ್ತೆ ಮೆಸೇಜ್ ಬತ್ತಂಡು ಎಕ್ಕಡ್ಲ ಮೆಸೇಜ್ ಕಮೆಂಟ್ ಬರೋಂದಿತ್ತಂಡು ಇರ್ನ ಅಂಡ ಒಂಜಿ ನಿಮಿಷದಲ್ಲ ಡಿಲೀಟ್ ಆವೊಂದಿತ್ತಂಡು ಇತ್ತೆ ತೂಕ ಇತ್ತೆ ಫೋನ್ ದಿಜ್ಜಿ ಉಂಡು ಬ್ಯಾಕ್ ಪೋದು ಬತ್ತಂದೆ ಸೂರಜ್ ಹರ್ಷಿತಾ ಪಂದ್ ಎಂಚ ಉಲ್ಲಾರ್ ಸಿಸ್ಟರ್ ಹರ್ಷಿತಾ ಪಂದ್ ಎಂಚ ಉಲ್ಲಾರ್ ಸಿಸ್ಟರ್ ಯಾನ್ ಸೌಖ್ಯ ಅಲ್ಲ ಈರ್ ಎಂಚ ಉಲ್ಲಾರ್ ವನಸಾಂಡೆ ದಾದೆ ಸ್ಪೆಷಲ್ ಇನಿ ಊರೋಲಿ ಇರ್ನ ಹರ್ಷಿತಾ ಅಶ್ಮಿತಾ ಟಿ ಸಿಸ್ಟರ್ ಇರ್ನ ಒಂದಿನ ಕೂಡ ಡಿಲೀಟ್ ಆವೊಂದುಂಡು ಇರ್ನ ಕಮೆಂಟ್ ಎಂಕುಲು ಹುಷಾರಿಲ್ಲ ಸಿಸ್ಟರ್ ಅಂದೆ ದಾದೆ ಸ್ಪೆಷಲ್ ದಾದಿನಿ ಸಂಡೆ ವಿಡಿಯೋ ಪೂರ ತೂಪಾರೆ ಎಂಚಾಪುಂಡು ವಿಡಿಯೋ ನಾಲ್ ಜನ ತೂ ಒಂದುಲ್ಲ ಎಂಕ್ಲಿನ ಊರು ಮುಲ್ಕಿ ಅಂದೆ ಎಂಕ್ಲೆಗ್ ಊರು ಬತ್ತನ ಮುಲ್ಕಿ ಬರೋಡೆ ಆಪುಂಡು ಬನ್ನಗಲ ಬರೋಡು ಮುಲ್ಕಿಗೆ ಪೋನಗಲ ಬರೋಡು ಆಪುಂಡು ಮುಲ್ಕಿಗೆ ಸವಿತಾ ಆಳ್ವ ನನ್ನ ಏಪ ಊರ್ಗು ನನ್ನ ಜಿಯಾನಗ್ ರಜೆ ಇತ್ತೆ ರಿವಿಜನ್ ಶುರು ಆಂಡತೆ ಖುಷಿ ಆಣ್ತಲೆ ಜಿಯಾನಗ್ ರಜೆ ನನಗೆ ತಿಳ್ಕೆತಲೆ ಮೋನೇಡು ಏಪ ರಜೆ ಜಿಯಾನ ಒಂಜಿ ದಿನ ಹತ್ತಿರೆ ನನ್ನ ಚುಟ್ಟಿಯಪ್ಪ ಮಲ್ಲ ಚುಟ್ಟಿಯಪ್ಪ ಮಸ್ತ್ ಮಲ್ಲ ಇರ್ನ ಎಕ್ಸಾಮ್ ಆಯ್ಬೊಕ್ಕತ ಎಕ್ಸಾಮ್ ಬರೆದು ಆಯ್ಬೊಕ್ಕಿರೇಗ ಚುಟ್ಟಿ ಕೊರ್ಪೇರು ಟೀಚರ್ ನಂಗೆ ಇನ್ನೇವು ಸಂಡೇದ ಚುಟ್ಟಿ ಮಲ್ಲ ಚುಟ್ಟಿ ತಿಕ್ಕದಿಚ್ಚಿ ಅಂದೆ ಓಕೆ ಮುಲ್ಕೇರ್ ತಿಕ್ಕ ಓಕೆ ನಾನು ಬನ್ನಾಗ ತಿಕ್ಕಿದ ಒಂಜಿ ದಿನ ಅತ್ತ ಚುಟ್ಟಿ ರೀ ನನ್ನ ಮಲ್ಲ ಚುಟ್ಟಿ ತಿಕ್ಕೊನಿ ರೇ ಮೇಕ್ ತಂಚಿ ಏಪ್ರಿಲ್ ಮೇಕ್ ಊರಿಗೆ ಹೋಗಿ ಬಂದ ಖುಷಿ ಆಯ್ತು ಅಂದು ಮಸ್ತ್ ಖುಷಿ ನನ್ನ ದಿನ ತಿಂಗೋಲು ಲೆಕ್ಕ ಮಲ್ತ ಕುಲ್ಲೋನು
ಐದು ಜನ ಉಳ್ಳಾರ ಸಂಡೆ ಸ್ಪೆಷಲ್ ಪುರ ದಾದಿ ನನ್ನ ವನ ಸಾಂಡ ಅನ್ಬುಚ್ಚಿ ನನ್ನ ಚಾಂಡಕ್ಕೆ ಎನ್ಗ 4 ಗಂಟೆ ಆಗ ಬರ್ತನತ್ತೆ ಕೆಲವು ಊರಡು ಪೂರ ಬೇಗತ್ತೆ ಚಾ ಪೂರ ಪರ್ಪುನಂಚ ಏರ್ಲ ಪಾತೆರ್ ಒಂದು ಇಜ್ಜಾರು ಬತ್ತನಕು ಪೂರ ಪೋಂದಿಲ್ಲೇರು 3 ಜನವರಿ ದೇರು ವನಿತಾ ಸಿಸ್ಟರ್ ಇಜ್ಜೇರಿ ಇನ್ನಿ ಸುಜಾತ ಸಿಸ್ಟರ್ ಇಜ್ಜೇರು ಬುಕ್ಕೇರ್ ಇಜ್ಜೇರು ಅಶ್ವಿತಾ ಸಿಸ್ಟರ್ నాకు ಪೂರ ಡೈಲಿ ಇತ್ವೇರಿ ಅನ್ ಲೈವ್ ಬರ್ಪೈತೆ ಆ ಟೈಮ್ ನೋಡಿ ಇನ್ನು ಇಜ್ಜೇರು ಕಮೆಂಟ್ ಬರೋಂದು ಜೇರ್ನಲ್ಲ ನಾಲ್ಕು ಜನ ಉಳ್ಳಾರು 4 ಜನ ಹಾಯ್ ಹಂಡಲ ಪಲ್ಲಿಗೆ ఏజే సిస్టర్ దూరపోయారు సమ్మన్యు గౌడ లైఫ్ స్టైల్ హాయ్ సీస్ హాయ్ ఏం చొల్లారు ಸೂಪರ್ ಕನಂದಿಲ್ಲ ದಾದಿ ಸ್ಪೆಷಲ್ ವನ ಸಾಂಡೆ ದಾದಿ ಸ್ಪೆಷಲ್ ಪೂರ ಸ್ಪೆಷಲ್ ವೆಜ್ ಅಂದೆ ಭವಾನಿ ಹಾಯ್ ಎಂಚೊಲ್ಲರು ಭವಾನಿ ಅತ್ತೆ ಬಾನ್ವಿ ಯಾನ್ ಸೌಖ್ಯ ಅಲ್ಲ ಇರೆಂಚೊಲ್ಲರು ಯಾನ್ ಇರ್ನ ಪುದಾರ್ ರಾಂಗ್ ಓದಿನಿ ಹುಷಾರಿಲ್ಲ ಅಂದೆ ವನಸಾಂಡೆ ದಾದೆ ಸ್ಪೆಷಲ್ ಏನಿ ಊರೊಲ್ಪ ಇರ್ನ ಬಾನ್ವಿ ಹಾ ಅಂದೆ ಯಾನು ಭವಾನಿಂದ ಓದಿನಿ ಬೊಕ್ಕ ಸರಿ ಇತ್ವಿನಿ ಮಗೆ ಅಲ್ಲೇ ಮುಲ್ ಸಂತೆ ದೀತನ್ ಅದಪ್ಪ ಆ ಗೊಂಬೆದ ಕೈಕಾರ್ಪುರ ದೇತ ದಾಂಡ್ ಇಂಕೇನ ಐತಾರದ ಸಂತೆನಿ ಇನಿ ನಮಕ್ ಚಿಕನ್ ಅಂದೆ ಎಂಕ ತರ್ಕಾರಿನಿ ಧನುಷ್ ಆರ್ ಹಾಯ್ ಡಿ ಡಿ ಇನ್ ಪಾಡ್ದೇರಿ ನನಗೆ ಗೊತ್ತಜ್ಜಿ ಆಜಿ ಜನ ಉಳ್ಳಾರು ಇನ್ನು ಪುದಾರ್ ಶೋಕುಂಡು ಬಾನಿಂದ ಬಾನಿ ದಾನಿ ಡಿಯರ್ ತರಕಾರಿ ತರಕಾರಿ ಇಜ್ಜಿ ತರಕಾರಿ ಇಷ್ಟ ಇಜ್ಜೆ
ತರಕಾರಿ ಇಷ್ಟ ಜಂಕ್ ಕೋರಿ ಮೀನು ಬಣ್ಣ ಮಸ್ತ್ ಇಷ್ಟ ಅಂಡ ಇನ್ನು ತರಕಾರಿ ಮಲ್ದೇನೆ ಈಗ ಬುಕ್ಕ ಬೊಕ್ಕ ಅಪ್ಪ ನೋಡಿ ಈರೆ ತರಕಾರಿ ಏರೆಗೆ ಇಷ್ಟ ಆಪನ್ ಪನ್ಲೆಗೆ ನಮ್ಮನ್ನ ಕುಡ್ಲ ಅಂಚಿ ಪುರ ಇತ್ತನಕ್ಲೆ ಏರೆಗ್ಲಿ ಇಷ್ಟ ಆಪುಂಡ ಅಂಚಲ ಯಾನ್ ಮೀನು ಕೋರಿದ ಪುಚ್ಚೆ ಅಯ್ಯೋ ದೇವ ಅಂಚ ಈರ್ನ ಪುದಾರ್ ಎಂಕ್ ಇಷ್ಟ ಅಂಡ್ ಬಾನ್ವಿ ಈರ್ನ ಊರವ್ರು ಬನ್ನಿ ಏನ ಲೆಕ್ಕ ಇರ್ಲ ಅಂದೆ ಎನ್ನ ಊರು ಬೆದ್ರ ಈರ್ನ ಊರು ಚೂರಂಡಲ ಪುರಾಲಿತ್ತಂಡ ಎಡ್ಡೆ ಅಪ್ಪು ನಂಚ ವನಸ್ ಮಲ್ಪರ ಎನ್ನ ಇಲ್ಲಿಯ ಬಾಲೆದ ಪುದರ್ಡಿಯರ್ ಅಂದ್ ಈರ್ನ ಪುದಾರೆ ಬಾಲೆದ ಪುದಾರೆ ಇಲ್ಲಿಯ ಬಾಲೆ ಈರ್ನ ಪುದಾರೇನೆ ಪುದಾರ್ ಲಾಯ್ಕೊಂಡು ಮಾತ್ರ ಎಂಕ್ ಇಷ್ಟ ಬನ್ನಿ ಬಾಲೆದ ಈರ್ನ ಅನ್ನಪೂರ್ಣಿಮಾ ಓಕೆ ಸೋಕೊಂಡು ಈರ್ನಲ್ಲ ಪುದಾರ ಊರಲ್ಪೇರ್ನ ಐನ್ ಜನ ತೂ ಒಂದು ಲೇರಿ ಇನ್ನು ಸಂಡೇ ಆದ್ಲ ಏರ್ಲ ದಾನೆ ಇಜ್ಜೇರಿ ಜೆಂಡ ಬರ್ಪೇರು ಅಂತ ಜನ ಇನ್ನು ಏರ್ಲ ಸಂಡೇ ತಿರ್ಲ ಬೈಜ್ಜೇರಪ್ಪ ದಾನೆ ಧೃತಿ ಗೌಡ ಹಾಯ್ ಅಕ್ಕ ಹಾಯಿ ಎಂಚೊಲ್ಲರ್ ವನಸಾಂಡೆ ದಾದೆ ಸ್ಪೆಷಲ್ ಎಂಚೊಲ್ಲರ್ ಯಾನ್ ಸೌಖ್ಯಲ್ಲ ಈರ್ ಎಂಚೊಲ್ಲರ್ ಊರಲ್ಪ ಇರ್ನ ಸಮ್ಮನ್ಗೌಡ ವೇಣೂರ್ ಅಂದೆ ಕೈತಾಲ ಅಂಡಿಂಕಲ್ನ ಈರ್ ವೇಣೂರ್ ಯಾನ್ ಬೆದ್ರ ಧೃತಿ ಗೌಡ ಸೌಖ್ಯ ಅಕ್ಕ ಅಂದೆ ಬೆದ್ರ ಅಕ್ಕ ಈರ್ ಯಾನ್ಲ ಬೆದ್ರಾನೆ ಊರು ಬತ್ತನ ಬೆದ್ರ ಬರೊಂದೆಪ್ಪ ಬೆದ್ರ ವೇಣೂರ್ಗು ರಡ್ಡು ಕಡೆಟ್ಟ ಇಪ್ಪ ಬರೊಂದೆಪ್ಪ ಇಂಕು ಹಿಚ್ಚಾದು ಕೆಲಸ ಆಲ್ತೊಂದಿಲ್ಲಾರೆ ಕಾಲೇಜಿಗೆ ಪೋಂದಿಲ್ಲಾರೆ ಕುತ್ತಿಗೆ ಬ್ರಹ್ಮ ಕಲಶ ಬರಿ ಹಾಯ್ ಯಾ ಮುಂಬೈ ಇಡಲ್ಲ ತೆಂಚ ಬರ್ಪುನ್ ಊರಡಿತಿದ್ರಂಡ ಬತ್ತದಲ್ಲಿ ಪೆನ್ನ ಪೂರ್ಣೇಶ್ವರಿ ಪರಕ್ಕೆದ ಮಗಳಂಚ ಅಂದೆ ಎಡ್ಡಂಡಿರ್ನ ಪುದಾರ್ಲ ಅನ್ನಪೂರ್ಣೇಶ್ವರಿ ದೇವರ್ನ ಪುದಾರತೆ ಅಂಚ ಬನ್ನಿ ಹಾಯ್ ಬಾಂಬೆಡು ಯಾನ್ ಮಲಾಡ್ ಈರ್ಲ ಬಾಂಬೆ ಇಪ್ಪನೆ ಬಾನ್ವಿ ಮಲಾಡ್ ಯಾನ್ ಯಾನ್ ಮಲಾಡ್ ಗೊತ್ತಿ ಅಂದೆ ಇರಿತ್ತಾರೆ ಬೊಂಬಾಯಿಡ್ ನಿಮಿದುಂಬು ಅತಿತ್ತೆ ಉಲ್ಲಾರ ಗೌಡ ಮಗೆ ಅಲೆ ಮೂಲು ಒಂದು ನಿಮಿಷ ತೋಜಪ್ಪವೆ ಅಲೆ ಎಂಕ್ಲೆನ್ ಇಲ್ಲ ಸಂತೇನಿ ಐತಾರದ ಎನ್ನ ಲೈವ್ ಆನಾಗ ಈ ಜನ ಪೂರ ಬುಟ್ಪದಿ ಇತ್ತಂದ್ಲೆ ಜಾಗೆ ಇಜ್ಜಿ ಇಲ್ಲಾಡು ಆಗ ಬೋರ್ತನ ಪೇಜ್ ಇದು ಕೊನೋದು ಅಲೆ ಔಟ್ ಗೊಬ್ಬುನು ಒಂಜೆ ಇಟ್ಟು ಬೊಕ್ಕದ ಪೂರ ಮೂರು ಬುಟ್ಪದಿ ಇತ್ತನು ಯಾನ್ ಅಲ್ಪ ಇತ್ತೆ ಪಾರ್ಲರ್ ಕಲ್ತೀನಿ ವಸಂತ ವಿಹಾರಡ್ ಅಂದೆ ಇತ್ತೆ ಒಲೆ ಒಲ್ಲಾರಿ ಇರುತ್ತೆ
ಇತ್ತಲ್ಲ ಮುಂಬೈಡೆಲ್ಲಾರ ಮಲಾಡಿಡೆ ನಿಮಿ ಅಂದೆ ಆಡೆ ಇನ್ನ ಕಲ್ತದ ಪೂರ ಅಂಡೆಡ್ಡೆ ಕಿರೆಗೆ ಒಂದು ಸ್ವಂತ ಪಾಡಲಿ ಅತೆ ಕೋಟೆಕಾರಂದು ಇತ್ತೇತ ಪಾರ್ಲರ್ದ ಪೂರ ಏತು ಉಂಡು ಅಪ್ಪಂಡ ಇಂಕ ಎಡ್ಡಾಂಡ್ ನನ್ನ ಎಂಕ್ ನಿನಿ ಪಾರ್ಲರ್ ಬೋಂಡು ಇರೆಗೆ ಪಂಡಾಂಡ್ ಬಾನ್ವಿ ಸಿಸ್ಟರ್ ಬಾನ್ವಿ ಅತ್ತ ಅನ್ನಪುದಾರಿ ಅನ್ನಪೂರ್ಣೇಶ್ವರಿ ಸಿಸ್ಟರ್ ಅತೆ ಅಂದು ಈನ ವಿಡಿಯೋ ತೂದು ಗೊತ್ತಾ ನೀರು ಅವ್ರು ಇಟ್ಕೊಂಡು ಹಾ ಪನ್ಪೆದೆ ಮಲಾಡ್ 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 ಅಂಚ ವಿಡಿಯೋ ಪೂರ ಎಂಚ ಹಾಕೊಂಡು ಪನ್ ಕಮೆಂಟ್ ಮಾಡ್ತು ಪನ್ಲೆ ಇಂಕ ಎಡ್ಡೆ ಹಾಕೊಂಡೆ ದಾಲ ಚೇಂಜಸ್ ಮಾಡ್ಕೊಡೆ ಅಂಚ ಪೂರ ಇತ್ತಂಡ ಮಸ್ತ್ ಜನ ಇತ್ತಂಡ ಎಡ್ಡೆ ಹಾಕೊಂಡು ವಿಡಿಯೋ ಇಡ್ಲ ಪಾತೆರ್ರ ಅಂದ್ ಒತ್ತಿ ಎತ್ತಂಡ ಒತ್ತಿ ವಟ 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 ಪನೋಡತೆ ಅಂಚ ಅವು ಪ್ಲಾಸ್ಟಿಕ್ ಅತ್ ಗೊಬ್ಬುನ ಆಯನ ಸಾಧಾರಣ ಇಲ್ಲೇ ಪುನಗ ಅವು ಗೊತ್ತಿಜ್ ಬಾಬಾ ಮಲ್ಲ ಇಟ್ನೆಟ್ಟದ ಗೊಬ್ಬುನದ ರಾಶಿ ಅವು ಗೊಬ್ಬುನ ಪೂರ ಸಂತೆ ಪಾಡ್ದೆ ನಿಂಗೆ ಇಲ್ಲಾಡು ಇಜಿಂದ ಮೊಬೈಲ್ ಪೂರ ತೂವೊಂದು ಕುಲ್ವೇತೆ ಐಕೋಸ್ಕರ ಅಂಚ ಗೊಬ್ಬುನ ರಾಶಿ ಪಾಡ್ಬುಂಡ ಐಟು ಅಂತ ಕೊಟ್ಟು ಗೊಬ್ಬೆ ಮನ್ಪಂದೆ ಕುಲೊಂದು ಅಪ್ಪೋ ಬಾಬಾ ಪಿದೇ ಬಲೆ ಶರತ್ ಹಾಯಿ ಎಂಚೊಲ್ಲರು ಜಿಯಾನ ಇಡ ಬಲೆ ಸೂಪರ್ ಆಂಡೆ ಬಯ್ಯದ ಚಾಪುರ ದಾದೆ ಸ್ಪೆಷಲ್ ಏನು ಸ್ಪೆಷಲ್ ಆಂದು ಬಾಬಾ ಪೆನ್ಸಿಲ್ ಮಲ್ಪರ ಲೈಕ್ ಮಲ್ಪನ್ನಕ್ಕೆ ಲೈಕ್ ಮಲ್ಪಲೆ ಒರ್ಮನೆ ಲೈಕ್ ಆತ ನೀನು ಹೆಚ್ಚನೆ ಆತ ಶರತ್ ಇಡ ಪಾಡ ಏನ ದೆಪ್ಪಲೆ ಬಾಬಾ ದೆಪ್ಪಲೆ ಎನ್ನಲ್ಲ ಉಂದೇ ಆತನಿ ನಾನು ಮೂಜಿ ಜೋಕ್ರೆ ನಮ್ಮ ಮಮ್ಮಿ ಒಕ್ಕೆ ಸುಧಾರ್ಪೋಡ್ ಅಪ್ಪ ಒಂದೇನು ಸುಧಾರ್ಪನಾಗನೆ ಸಾಕು ಅಪ್ಪನ ಬಯ್ಯ ಅನಾಗ ಮೂಜಿ ಜೋಕ್ಲೆ ನಮ್ಮ ಮಮ್ಮಿ ಬನ್ನ ಟೆನ್ಷನ್ ಆದ ಮಲ ಮಲ್ಲಲ್ಲೇರಿ ಇಲ್ಲಿಲ್ಯಾನೆ ಶಮಾ ಭಂಡಾರಿ ಹಾಯ್ ಮಾ ಹಾಯಿ ಶರತ್ ಇನ್ನೊಂದು ಗೊತ್ತಾಗುಜಿ ನಾ ತುರುತ್ತಾರ ಅತ್ತು ಹಿಂಗಿದಾರ ಅಂತ ಗೊತ್ತಾ ಒಂದು ಇಜ್ಜಿ ಏಳು ಜನ ತಗೊಂಡಿಲ್ಲ ಹಾಯ್ ಎಂಚೊಲ್ಲಾರ್ ಮೇಡಮ್ ಜೇಷ್ಮಾ
ಇರ್ನ ವ್ಲಾಗ್ ಡೈಲಿ ತೂಪೆ ಥ್ಯಾಂಕ್ ಯು ಯಾನ್ ಸೌಖ್ಯ ಎಲ್ಲ ಈರೆಂಚ್ ಚೊಲ್ಲಾರು ಇರ ಮೇಡಮ್ ಪನಡ್ಚಿರ ಸಿಸ್ಟರ್ ಒಲ್ಲೆ ಅಂಚ ಎಡ್ಡೆ ಆಪುಂಡು ನಮ ತುಳು ತಕಲತ್ತೆ ಅಂಚ ವ್ಲಾಗ್ ಡೈಲಿ ತೂಪೆ ಅಂದೆ ಥ್ಯಾಂಕ್ ಯು ಇಂಚೆನೆ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಬಾನ್ವಿ ಅವು ಅಂದು ಜೋಕುಲು ಇಲ್ಲಿಯ ಒಂಜಿ 9 ವರ್ಷದ ಒಂಜಿ ನನಲ 5 ವರ್ಷ ಎಲ್ಲಿಯ ವಾಲ ಒಂಜಿ ವರ್ಷ ತಿಂಗೋಲು ಮೂರು ಮಕ್ಕಳ ಮುದ್ದಿನಮ್ಮ ಅಂದೆ ಅಂತ ಜಿಯಾನಗ್ಲಂಚನೆ ರಜೆ ಎತ್ತನ ಮಾತ್ರ ಅಂತ ಮಸ್ತಿ ಇಜ್ಜಿಂದಾಯನಾತಿಗೆ ಇಪ್ಪೆ ಟೈಮ್ಲ ತಿಕ್ಕು ಜೊತೆ ಈಗ ಸ್ಕೂಲ್ ಹಿಡ್ದು ಟ್ಯೂಷನ್ ಅಂಚ ಅಂದ್ ಐತರದಾನಿ ಇಂಚೆನೆ ಪೂರ ಸಂತೆದ ಲೆಕ್ಕ ಪಾಡ್ದು ಗೊಬ್ಬುನ ಅಪ್ಪ ನೀನು ಪೆಜ್ಜಿಲೆ ಬಾಬಾ ತಿರ್ತು ದಕ್ಕಿರತ್ತ ಮಮ್ಮಿನ ಪೆಜ್ಜಿಲೆಗೆ ಅಪ್ಪೋ ಮಮ್ಮಿ ವಿಡಿಯೋ ಮಲ್ಪನತೆವು ಪೋಲೆ ದಿಯಾನ್ ನೇಮ್ಸ್ ಜಿಯಾನ್ എന്തായന പുതാർ ಅಲೆಲ್ ಬಾಟಲ್ ಇರ್ನ ಪುದಾರ್ ಶೋಕುಂಡಿಗೆ ಅಪ್ಪೋ ಅವ ಮಸ್ತ್ ಪೊರ್ಲುಂಡು ಅಂದ್ ಒಂಜಿ ಒರಿಯೆ ತಗೊಂದುಲ್ಲೇರೇರಪ್ಪವು ಪೂರ ಪೋಯೆರ್ ಲೈವ್ ಎನ್ ಮಲ್ಪುಗನ ಅಂದನಮ್ಮ ಏರ್ಲಿಜ್ಜೆರತೆ ಅಂಚ ಜಿಯಾನ್ ಯಾನ್ ಪಾರ್ಲರ್ ಕಲ್ತೀನಿ ಇರೇಗ್ ಗೊತ್ತಿಪ್ಪು ಶಿವರಾಮ್ ಜಿಯಾನ್ ಯಾನ್ ಪಾರ್ಲರ್ ಕಲ್ತೀನಿ ಇರೇಗ್ ಗೊತ್ತಿಪ್ಪು ಶಿವರಾಮ್ ಭಂಡಾರಿ ಇಜ್ಜಿ ಹೆಂಗೆ ಗೊತ್ತಿಜ್ಜಿ ಯಾನ್ ಹೆಚ್ಚು ಹೋಲ್ ಪಾರ್ಲರ್ ಪೆಂಕೆನ್ನ ಬರಿತ್ತೆ ಉಂಡು ರೂಮ್ ಪೊನ್ನುಲ್ಲೇರು ಆರ್ಲ ಪಾರ್ಲರ್ ಪೂರ ಕಲ್ದೇರು ಅಂಚಾರೆ ಉಳ್ಳೇ ಈರೆ ನಂದು ಒರ್ತಿಯಪ್ಪು ನಂದು ಒರಿಯೇ ಉಳ್ಳಾರು ಜಿಯಾನ್ಗೆ ಹಾರ್ಟ್ ಕೊರ್ನಿ ಅಂಚ ಮನಸ ಅಂಡವರ ವಿಡಿಯೋ ಬರ್ಪೆ ಇಜ್ಜಿ ಲೈವ್ಗಳೈತೆ ನೇಮು ಅಂದೆ ರಡ್ಡು ಜನ ತೂಂದಿಲ್ಲ ಏರ್ಲ ಇಜ್ಜಿಂಡೆ ದಾಲ ಮನಸಬ್ಜತೆ ಏರ್ಲ ಈ ರೀತಿ ಪಾತೆರೊಂದಿಲ್ಲ ರೆಡ್ಡ ಅಂಡ್ ಇಜ್ಜಿ ನಾನು ಉರ್ತಿಕ್ಕಲೋ ನೀರಿತೋಡು ಇನ್ನು ಪಾತೆರೊಂದಿಲ್ಲ ಗೊತ್ತಾಪಿಚ್ಚಿ ಇಂಜನೆ ಸಪೋರ್ಟ್ ಮಲ್ಪಲೇವೆ ಇರ್ನ ಫ್ಯಾಮಿಲಿಗೆ ಪೂರ ಪಲ್ಲೆಂಗೆ ಸಪೋರ್ಟ್ ಮಲ್ಪಾರ ಎರಡೇ ಜನ ಅಲ್ಲಾರು ಪೋಯರ ಅವಲ ಒಂಜಿ ಜನ ಪೋಯರು ಈ ನೀತ್ತಲ್ಲ ಇವು ಹೆಣ್ಣು ಮಲ್ಪುಗನೆ ನಮ್ಮ ಬಾಯಿ ಪಲ್ಲೆ ಇತ್ತು ನಕ್ಕಲಂಡಲ್ಲ ಬಾಯಿ ಪಲ್ಲೆ ನೆಕ್ಸ್ಟ್ ಲೈವ್ ತಿಕ್ಕುವ
ಎನ್ನ ಲೈವ್ ಇಟ್ಕೊಂಡು 2 ಗಂಟೆಗೆ ಬಲ್ಲೇರಿ ಓಕೆ ಪಂಕ ಓಕೆ ಇಲ್ಲೇ ఈయన ఉందినా ఛానల్ తప్పుదారే ఇన్న ఛానల్ ఉండే ఎన్న లైవ్ ಅಂದೆ ಏನು ಕಮೆಂಟ್ ಮಾಡಲೇವೆ ಎನ್ನ ಚಾನಲ್ಗೆ ಗೋವಾಂಡಲ್ ವೀಡಿಯೋ ಒಂದು ಕಮೆಂಟ್ ಮಾಡಲೆ ಅಪ್ಪಾಗ ಎಂಕಲ ಗೊತ್ತಾಪುಂಡು ಇನ್ನ ಚಾನಲ್ಗೆ ಬರ್ರ ಈಸಿ ಆಪುಂಡು ಬತ್ತದಿಪ್ಪೆ ಏನಲ್ಲ ಹೊಸ ಚಾನಲ್ ನಿಮಗೆ ತೂಯಂಡ ಅಕ್ಲೆ ಕನೆಕ್ಟ್ ಆಪೆ ಅಂಚ ಇರ್ನ ದೇವೇರು ಮಸ್ತ್ ಮಸ್ತ್ ಜನ ವಿಡಿಯೋ ತೂಪಲೆಕ್ಕ ಆವಡು ಮಸ್ತ್ ಜನ ಸಪೋರ್ಟ್ ಮಲ್ಪಲೆಕ್ಕ ಆವಡು ಇರ್ನ ಚಾನಲ್ಗ್ಲ 3 ಜನ ಉಳ್ಳಾರು ಬಾಡಗೆ ಫುಲ್ ತೂಪೆ ಯಾನ್ ಇರ್ನ ತೂತೆ ಫುಲ್ ವಿಡಿಯೋ ಓಕೆ ಇನ್ನಿತ ಲೈವ್ ಎಂಡ್ ಮಲ್ಪುಗ ನಮ್ಮ ಮುಜೆ ಜನ ಉಳ್ಳೇರು ಅಂಚ ನೆಕ್ಸ್ಟ್ ಲೈವ್ ತಿಕ್ಕುಗ ಬಾಯ್ ಪಲ್ಲೆ ಬಾಯ್ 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 ಏರ್ಲ ಬಾಯ್ ಪನೊಂದು ಇಜ್ಜಾರು ಈರು ಟೊಮೆಟೊ ಕಟ್ ಮಲ್ಪುನ ಟೊಮೆಟೊ ಸಾರು ಚ ಬಾಯ್ ಲೈವ್ ಎಂಡ್ ಮಲ್ಪುಗ 4 ಗಂಟೆ 9 ಅಂಚ ಇತ್ತೆ 4 ಜನ ಉಳ್ಳಾರು ಬಾಯ್ ಪಲ್ಲೆ ನೆಕ್ಸ್ಟ್ ಲೈವ್ ಬರ್ಕ ನನ್ನ ಪಕ್ಕ ಲೈವ್ ಬರ್ರ ಆಪುಜಿ ಜಿಯಾನ ಪೂರ ಎಕ್ಸಾಮ್ ಶುರು ಅಂಡ ಅಂಚ ಇನ್ನಿತ ಲೈವ್ ಎಂಡ್ ಮಲ್ತೊಂದುಲ್ಲೆ 4 ಜನ ಇತ್ತೆ ನಕಲ್ ಬಾಯ್ ಪಲ್ಲೆ ಎಡ್ಮ ಜನ ಇರ್ತುಲಿ ಇತ್ತೇನು ವರಾನಿ ಬಾಯ್ see you take care ಲಕ್ಷ್ಮಣ್ ನಂದಿನಿ ಹಾಯ್ ಯಾನ್ ಸಿಸ್ ಎಂದು ಏನಪ್ಪ ಲೈವ್ ಎಂಡ್ ಮಲ್ಪುಗ ಅಂದಿತ್ತೇನೆ ಕುರಾಜಿ ಜನ ಉಳ್ಳೇರತ್ತ ಬಾಯಿ ಕನ್ಪೇರ ಅಂದು ಇನ್ನೊಂದಿತ್ತೆ ಹಾಯ್ ಅಂಡೆ ಚಾಪುರ ವನಸ್ ಆಂಡೆ ಹಾ ಎನ್ನ ವಾಂಡು ವನಸ್ ಇರ್ನಾಂಡೆ ವನಸ್ ಅಂದೆ ಆಂಡೆ ಚ ಇಜ್ಜಿ ನಾನ ಆವಡು ಅಂಚ ಮೂರು ಲೈವ್ ಚಾಟ್ ಕೊಡ್ಲೆ ಅಂಚ ಗೊತ್ತಾಪು ನೀರಿಗೆ ಏರುಳ್ಳಿ ಓಕೆ ಇನ್ನಿತ್ತ ಲೈವ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದಿಲ್ಲ ನೆಕ್ಸ್ಟ್ ದ ಲೈವ್ ತಿಕ್ಕಗ ಲೈವ್ ಪಂದೆ ಬತ್ತಂಡ ರಗಾಲೆಪ್ಪುಜಿ ಅಂದ ಪನಂದೆ ಬತ್ತಂಡ ಏರ್ಲೆಪ್ಪುಜೇರು ಮಸ್ತ್ ಟೈಮ್ ತಗೊಂಡು ಅಂಚ ಮಾತೆರೊಂದಿತ್ತೇಣ ಖುಷಿ ಆಪುಂಡು ಇತ್ತೇಟ ಅನ್ನಪೂರ್ಣೇಶ್ವರಿ ಸಿಸ್ಟರ್ಲ ಪಾತೆರೊಂದಿತ್ತೇರು ಅಂಚ ಖುಷಿ ಆಂಡ್ ಇಂಕ್ ಇಂಚ ದಾದ ಸ್ಪೆಷಲ್ಗೆ ಏನೊಂದುಲ್ಲೇರು ಸ್ಪೆಷಲ್ ಇನ್ನಿ ವೆಜ್ ಎಂಕ್ ಅಂಚ
ಇರೇದೇ ಸ್ಪೆಷಲ್. ನಾನು ಏನು ತೂಪೇನ್ ಪಂದೆ ಬರ್ಪೇನ್ ಪನ್ನಾಗ ಲೈವ್. ಬಾಯ್ ಬಾಯ್ ಮಾತೆರೆಗ್ಲಾ.